ಇನಿ ಕಂಬ್ಳತೆ ಕಂಬ್ಳಗು ಬಿನ್ನೆರ್ ಬರ್ಪೇರ್. ಬಿನ್ನೆರ್ ಪಂಡ ಒರ್ತಿ ಮೋಲೆ ಕಡಲೆ ತಯಾರ್ತೈತೆ. ಬಲ್ಪುದೆ ಶಿಲ್ಪ ಬಲ್ಪು ಬಾಲೆ. ಗುಡ್ ಈವ್ನಿಂಗ್. ಇತ್ತೆ ನಾನು ದೂರ ಪೋರೆ ಕುದಾಡ್ತೀನಿ ಗೊತ್ತುಂಟೆ, ಪೇಂಟೆ ಗತ್ತು ಯಾನ್ ಪೋರೆ ಕುದಾಡ್ತೀನಿ. ಎಂಕಲ್ನ ಊರ್ದ ಕಂಬ್ಳ, ಎಂಕಲ್ನ ಊರು ಪಂಡ ಎಂಕಲ್ನ ಪಲಿಮಾರತೆ, ಎಂಕಲ್ಗ ಅಡುವೆ ಕೈತಲ್ ಅಂಚಲ ಎಂಕಲ್ನ ಎಂಕಲ್ನ ಊರ್ದ ಕಂಬ್ಳ ಅಂದೆ ಪನ್ಪಿನಿ. ಎಂತ ಕಂಬ್ಳ ಪೋಪಿನಿ, ಕಂಬ್ಳ ಪೋಪಿನಿ ಪಂಡ ದಾದ ಗೊತ್ತುಂಡು, ಎಂಕುಲು ಆಪಲ ನೈಟ್ ಪೋಪಿನಿ ಕಂಬ್ಳ ತೂವರೆಗ್. ಇನಿ ಒಂಜಿ ಜನ ಬೈದೇರು ಕಂಬ್ಳಗು, ಅರೆಗ್ ಇಲ್ಲಾಗ್ ಬರ್ರೆ ಗೊತ್ತುಜ್ಜಿ, ಬಡಲ ತಂಬರ್ರೆ ಪೋಡು. ಸೊ ಅಂಚ ಯಾನ್ ಅಲ್ಲೆಲ್ಲ ತಂಬರ್ರೆ ಪೋಪಿನಿ. ಇತ್ತೆ ಜಸ್ಟ್ ಅಲ್ಲೇನು ಪೋದುಲೆ ತಾರ್ಪಿನಿ, ಬೊಕ ಬಯ್ಯಗ್ ಕಂಬ್ಳ ಪೋರೆಂಡು. ಕಂಬ್ಳ ಪೋಪಿನ ಪಂಡ ಎಂಕುಲು ಎಂಕಲೆಗ್ ಸಂತೆ ತೂಪಿನ ಮರ್ಲೆ ಕಂಬ್ಳ ಹತ್ತಲ ತೂಪುಜ. ಬೊಕ ಎಂಕಲೆಗ್ ನಿಜವಾದ ಎಂಕಲೆ ಕಂಬ್ಳ ಅತ್ತೆ ಅಂಚ ಎಂಕುಲು ದೂರೋಡು ತೂದು ಬರ್ಪಿನಿ ಪಂದ್. ಸೊ ಇಜ್ಜಿರಲ್ಲ ಕೈತಲ್ ಪೋರೆ ಇಜ್ಜಿ, ದೂರೋಡು ತೂಪಿನ ಮಾತಿರ್ಲ ಅಂಚೆನೆ ದೂರೋಡು ತೂಕ ಬಂದು. ಅಂಕಲ ಊರುಡಿನಿ ರಡ್ಡು ಗಮ್ಮತ್ತು, ಒಂಜಿ ದಾದ ಪಂಡ ಒಂಜಿ ಗಮ್ಮತ್ತು ಆಂಡ್. ಪಲಿಮಾರು ಮಠಟ್ಟು ಬಾರಿ ಗೌಜಿತ್ತು. ಇನಿ ಇನಿ ಪಲಿಮಾರು ಮಠಟ್ಲ ಮಸ್ತ್ ಗೌಜಿತ್ತುಂಡು. ಗೌಜಿ ಪಂಡ ಇನಿ ಪರ್ಯಾಯ ಅತೆ, ಪರ್ಯಾಯ ಕುಲ್ಲುನ ಸ್ವಾಮಿಲು ಇಡೆ ಬತ್ತಿತ್ತೇರು. ಸೊ ಅಂಚ ಅವುಲ ಒಂಜಿ ಗಮ್ಮತ್ತಿತ್ತುಂಡು. ಎಂಕಲೆಗ್ ಪೋರೆ ಆತುಜಿ, ನಮ್ಮ ಪೋಪೇರು ಬೇಲೆಗ್ ಪಂಡ ಇತ್ತೆ ಪೋರೆ ಆಪುಜತೆ. ಸೊ ಅಂಚ ಎಂಕಲೆಗ್ ಇನಿ ಡಬಲ್ ಖುಷಿ. ಅವೇ ಇತ್ತೆ ನಮ್ಮ ಪೋಯಿರ ಪರಪ್ಪ ಮೂಲು ದೊಂಬುಡು ಎಂಕ್ ಮೊಬೈಲ್ ಪತೊಂಡ್ರೆಗ್ಲ ಆಪುಜಿ. ಇತ್ತೆ ಒಂಜಿ ಬಸ್ ಉಂಡು, ಇತ್ತೆ ಬಸ್ ಪೋದು ಅಲ್ಲೆಲ್ಲ ತೊಂಬರ್ಕ. ಎಂಕಲೆಗ್ ಅಡುವೆ ಪಂಡ ದೂರ ಇಜ್ಜಿ, ಕೈತಲೆ 5 ನಿಮಿಷ ರಿಕ್ಷಾಡು ಬಸ್ಸುಡು ಪೋಪಿನಾಂಡ, ನಡ್ತೊಂದು ಪೋಪಿನಾಂಡ ಕಾಲು ಗಂಟೆ. ಎಂಕುಲು ದುಂಬು ಕಾಲೇಜಿಗೆ ಬಂದ ನಡ್ತೊಂದೇ ಬರುವಂತ ಟೈಮ್ ಪಾಸ್ ಆವು ಅಂತುಂಡು. ಸೊ ಇತ್ತೆ ರಪ್ಪ ಪೋದು ರಪ್ಪ ಬರ್ಕ. ಇತ್ತೆ ಫೈನಲಿ ಕಂಬ್ಳದಡೆಗ್ ಬತ್ತೇನು. ಸೊ ಇತ್ತೆ ನಮ್ಮ ಪೋಯಿ ಅಲ್ಲಿ ನಾಡೊಂದು ಪೋಡಿತ್ತು ಒಲ್ಪ ಒಲ್ಪೊಲ್ ಉಂಟು. ಪುತ್ತೂರ್ದಾಗ್ಲು ಬರ್ತೀರಿ, ಪುತ್ತೂರ್ದಾಗ್ಲು ಬರ್ತೀರಿ. ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಉಡುಪಿ ಬರಂಗಪಾಡು ತಡ ಪ್ರಭಾಕರ್ ರೆಡ್ಡಿಯನ್ನ ಒಂದೇ ನಂಬರ್ದಲ್ಲಿ ಕೋಟಿ ಬರುತ್ತೆ. ಚೆನ್ನೈ ಕರೆಕ್ಟ, ಚೆನ್ನೈ ಕರೆಕ್ಟ. ಸತೀಶ್ ಸ್ವಪ್ನ ಒಂದೇ ನಂಬರ್ ಚೆನ್ನೈ ಕಂಡು ಬರ್ತಾನ 12:68. ಬಾಂಧವರನ್ನು ಕೋಟಿ ಕರೆಂಟ್ ಬಂಗಾಡಿ ಪರಂಬೂರು ನಾರಾಯಣ ಮಣಿಕೊಂಡೂರಿನ ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಂಟ್. ಯಾರದು? ಕೋಟಿ ಕರೆಕ್ಟ್. ಅವೇನ ಸರ್. ಕೋಟಿ ಕರೆಕ್ಟ ನಕ್ರ ಯುವ ಆಯ್ತಾ, ಮೋನೆ ತೋಜುಜಿ. 12:38, 12:60. ಬೆಚ್ಚುಂಡು. ಹಲೋ. ಬಲ್ಲುಗ ಮಲ್ಲ ಬಲ್ಲುದೇವಿಯದು ಜಪ್ಪನ ಪುರುಷುಡು ಅರವಣರು ಸತೀಶ್ ದೇವಾದಿಗರಿಗೆ ತಪ್ಪ ಸುದರ್ಶನ್. ಸೊ ಎಂಕುಲು ಫೈನಲಿ ಬರ್ತಾ ಇಲ್ಲಾಗ. ಅಂದ್ ಬೊಕ ಅಲ್ಲಿ ದಾದಪುರ ತಿನ್ನಿ ಗೊತ್ತುಂಡಿ, ಕೆಲವು ನಮೂನಿ ತಿಂಡಿಯ, ಗೋಬಿ ಮಂಚೂರಿ, ಬೊಕ ಅವೇನಿ ವಾಟರ್ ಮೆಲನ್, then ಬೊಕ ಕರ್ಬೂದ ಜ್ಯೂಸ್, ಕೆಲವು ಕುಕ್ಕು ಪೂರ ತಿಂದ. ಓಲ ಬುಡ್ತುಜ. ಬೊಕ ಕೆಲವು ನಮೂನಿದ ಪೂರ ತಿಂಡ. ಇರಗಂಜಿ ಪನ್ಪೆ. ದಾದ? ವೆಜ್ ಬಿರಿಯಾನಿ ಮಲ್ಪುವರ? ವೆಜ್ ಬಿರಿಯಾನಿಯಾ? ನಿಕ್ ದುಂಬೆ ಪಂಡ್ರೆ ತ್ರಿಷಾ, ಐತ ಕೂಡ ಪಿರ ಪೋಡು ಪೇಂಟೆಗ್. ಪೋಯ್. ಪೋಯಾ? ವೆಜ್ ಬಿರಿಯಾನಿಯಾ? ಏನಪುರ ತರಕಾರಿ ಬೋಡು ಎಂಕ್ ನೆನಪ ಅಂದಿಚ್ಚಿ. ಸೊ ನಿಕ್ ದು ಎಕಡೆ ಬನ್ನಗನೆ ಪಂಡ್ರೆ ದಾನಿ ತೂಲೆ ಮೋಲೊಂಜಿ ಅಂಚೆನೆ ಲಾಸ್ಟ್ ಮೂಮೆಂಟ್ ಕೈ ಕೊರ್ಪಿನ ವೆಜ್ ಬಿರಿಯಾನಿ ಬೋರ್ಡ್ಗೆ. ಅಂಚೆ ಲಾಸ್ಟ್ ಮೂಮೆಂಟ್ ಕೈ ಕೊರ್ಪಿನ ಪಂಡ ಎಂಕ್ ಮಸ್ತ್ ಇಷ್ಟ. ತೂಲೆ. ಗಾಯ್ಸ್. ಅಪ್ಪ. ಪಂಡ ಪೋಯಿನಮ್ಮ ಅಪ್ಪ. ವೆಜ್ ಬಿರಿಯಾನಿ ಮಲ್ಪುಗ ಗೈಸ್. ಬಿಳಿ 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 ಬಿಳಿ. ಪಲಿಮಾರಡೊಂಜಿ ಪೊಸತ್ತು ವೆಜಿಟೇಬಲ್ ಆ್ಯಂಡ್ ಫ್ರೆಶ್ ಫ್ರೂಟ್ಸ್ the shop open ಆತುಂಡು ಅನುಪಮ cold drinks the side ಡ್. ರೀಸೆಂಟ್ ಆದ್ ಓಪನ್ ಆಯಿನಿ. ಮಾತೆರ್ಲ ಪೋಲೆ ಅಡೆಗ್. ಎಂಕುಲು ತರಕಾರಿ ಪತೊಂದು ಬತ್ತ ತೋಜಲ. ಅಲ್ಲ, ವೆಜ್ ಬಿರಿಯಾನಿ ಬೋರ್ಡ್ ಅಲೆಗತ್ತ ಬೋರ್ಡ್ ಉಪ್ಪುನು ವೆಜ್ ಬಿರಿಯಾನಿ. ಸೊ ಅಂಚ ಎಂಕಲೆಗ್ ಅವಳು ರೈಸ್ ಕಂಡ್ರೆ ಪೋನ ಅಂತ ಲೇಟ್ ಆಂಡ. ಅವಳು ಅಂಗಡಿ ಬಂದಿತ್ತನು. ಅಂಚ ಐತೆ ಪತೊಂದು ಬರ್ತಾ ಅಲ್ಲ ಕೈತೆ. ಏ ಬಾಲೆ ಲಕ್ಕಾರೆಜ್ಜಿ. ಬೊಕ ರಾತ್ರಿಗೆ ಬತ್ತೋಡು. ರಾತ್ರಿಗೆ ಈಜಿದಲ್ಲಿ ಬುಲ್ಪುಂಡೆವು ಪುಂಡ. ನಾನು ಅಲ್ಲಿಗೆ ಎಲ್ಲ ವೆಜ್ ಬಿರಿಯಾನಿ ಮಲ್ತು ಕೊರೋಡುಗೆ. ಸೊ ಐತ ಬ್ಲಾಗ್ ಬೇತೆ ಬರು, ನೆಟ್ ಬರ್ಪುಜಿ, ಬೇತೆ ಮಲ್ಪುವೆ. ಆಯ್ತಾರಪ್ಪ ಇಲ್ಲ ಪೋಯ್ ಮೊಲೆಗಿತೆ ಬಾಲೆ ಮರ್ಲಿರ್ಲೆಕ್ಕ. ಇಂಗ ಮರಲೇ ಇರ್ಲಕ್ಕ. ನಿಂದು ಪೂ ಪೂತುಲೆ ಇದು ಶೋಕ್ ಉಂಡು. ಓ ಪೂ ಅವು ಪಿಂಕ್ ಪೂ. ಸೊ ಪೋಯ್ ಎಂಕಲ ಇಲ್ಲ ಬರ್ತದೆ ಎದಗನೆ ಬೈದ್ವ ಮೊಲ್ಲ ಅವಸ್ಥೆ ಇಡು. ಅವಳು ಸುಮಾರು ಕೊಡ್ತಾನೆ ಪಪ್ಪನಡ. ಪಿರ ಬರ್ತೀನಟ ಪತಂದಿಲ್ಲ ಕೈತಲ್ಲ ಅಂಡತಿ ನನ್ನ. ಅವು ಪತ್ತ ಮರನ ಸಾಕಂದ್ರೆ ಏಕೆ ನಡ್ದೊಡು ಬಂದಾಗ ಬ್ಲಾಗ್ ಮಾಡ್ತಾ ಸ್ಟಾರ್ಟ್ ಮಾಡ್ತೀನಿ ನಾನು. ಹಾಯ್ ಗೈಸ್. ನಾನು ಇಲ್ಲ ಬತ್ತ ತೇನ್ ಬಾಲೆ ಬಾಳೆ ಲಕ್ಕಲ ಮಾಮಿ ಆತ ಬಾಲೆಗೆ ಬರ್ತೀಯ ಬಾಳೆದ ಮಾಮಿ. ಸೊ ಪೋಯಿಲ್ಲ ಬರ್ತೀನಿ ನಾನು. ತುಲೆ ಅಂಗಲೆಗ ಹೊಸ ತರಕಾರಿದ ಅಂಗಡಿ ಆತೀನಿ. ಅವ್ರು ಲಾಡ್ ಕೊಡಿ ತುಲೆ. ಲಾಡ್. ಅಮ್ಮ ತಾಂಕ್ ದಿನ ಪೆತ್ತ ಪಾರು ಇತ್ತೆ ಮಟಕು ಕೊಡ್ತೀನಿ ಎಂದು ತುಲ ಅಮ್ಮನ ನಾಡೊಂಬ ಇದೀನಿ ಗುರ್ತು ಬತ್ತು ನೀರು ಪರ್ರಿಗ. ಬತ್ತುಂಡ ನೀರು ಬಾರಂದು ಪೋರೆ ಏನಿದೆ. ಮೂಲು ಬತ್ತು ತುಲೆ. ಒಂದು ತನೆ ಮಲ್ತು ಕೊಡ್ತೀನಿ ಇರು. ಅಮ್ಮ ಒಂದು ತನೆ ಮಲ್ತು ಕೊಡ್ದಿತ್ತೀರು. ತುಲೆ ಅಮ್ಮನ ನಾಡೊಂಬ ಇದ್ದೀನಿ ನೆನಪುದಿ. ಇದು ಉಡುಪಿ ಇಡುತ್ತಂಡು. ಉಡುಪಿ ಹಿಡ್ದು ಕೂಡ ಇಡೆಗೆ ಪಲಿಮಾರಿಗೆ ಬರ್ತೀನಿ. ಹಾಂ, ಬೆಲ್ಮನ್ನಿಗೆ. ಎಂಗಲ್ನ ಬಾಬುದ ಮಾಮಿ ಒರ್ತಿಯ ಮಾಮಿ ಬಾಬುನ ಆತ. ಓ ಮಾಮಿ ಇಜ್ಜಿ ಅಲೆಗ್ ಒಂಜೇ ಮಾಮಿ ಪಂಡ ಓ ಸೈಡ್ ನಮ್ಮ ಸೈಡ್ ಇಡು. ಪಪ್ಪನ ಸೈಡ್. ಪಪ್ಪನ ಸೈಡ್, ಪಪ್ಪನ ಸೈಡ್ ಅತ್ತ ಅಪ್ಪನ ಸೈಡ್ ಇಡಿ. ಅಂದ ಅವು ನಮ್ಮಕ್ಕ ಪಪ್ಪ ಈ ನಿನ್ನ ಸೈಡ್ ಇಡು, ಅಮ್ಮನ ಸೈಡ್ ಇಡು. ಅದೇ ಅದೇ ಮಾಮಿ ಅನ್ನ ಮಾಮಿ ಇಲ್ಲ ಇಂಚನೆ ಎತ್ತಿನ ಕಿಂಜಪ್ಪನಾಗ ಈರ್ದೆ ಸುಕೀರು. ನನ್ನ ಹತ್ರ ಕಂಬಳ ಪೋರೆಜ್ಜಿ ಬಾಳೆನ ಪುರ ಮುಟ್ಟಿಯಲ್ಲತ ಆಮೆ ಅಂಡ್ ನನ್ನ ಪೋರೆಜ್ಜಿ. ನೀನು ಮೀದಾತಂಡ ನನ್ನ ಮೀ ಪೂಜನಾ. Are you okay? ಕತ್ತಿಜ್ಜಾತ ಪೂಜಾ ಲಕ್ ಲಕ್ ಅಲ್ಲ ಬಡುದಿಲ್ಲ ಲಕ್ ಲಕ್ ದಾದ ಗೊತ್ತುಂಡೆ. ಇನಿ ಕಂಬ್ಳತೆ ಕಂಬ್ಳಗು ಬಿನ್ನೇರ್ ಬರ್ಪೇರು. ಬಿನ್ನೇರ್ ಪಂಡ ಒರ್ತಿ ಮೋಲೆ ಕಡಲೆ ತರ್ತೈತೆ ಹಾಲು. ಬೊಕ್ಕ ಮಾಮ ಬರ್ಪೇರಿಗೆ ಐದು. ಬೊಕ್ಕ ಮೊಲ್ಲ ಮೆಗ್ ಅಣ್ಣನಗುಲು ಬರ್ಪೇರು ಎರಡು ಜನ. ಸೊ ಎಂಕುಲು ಇಚ್ಚಿಂದಲ ಕಂಬ್ಳದಾನಿ ಕೋರಿ ರೊಟ್ಟಿ ಮಲ್ಪುವ ಪಂಡ ಏರಾಂಡಲ ಬರ್ಪೇರತೆ ಕೈತಲ್ಲತೆ ಇಲ್ಲಾಗ ಬತ್ತು ಪೋಯಿ ಪಂದ್ ಏರಾಂಡಲ ಬರ್ಪೇರು. ಸೊ ಎಂಕುಲು ವರ್ಷ ವರ್ಷ ಎಲ್ಲ ಕಂಬ್ಳಗು ಕೋರಿ ರೊಟ್ಟಿ ಪೂರ ಮಲ್ಪುವ ಎಂಕುಲು. ಆಂಡ ಎಂಕ್ ಕೋರಿಗೆ ರೇಟ್ ಏತ್ ಗೊತ್ತುಂಡೆ? 220. ಮಸ್ತ್ ಫಸ್ಟ್ ಟೈಮ್ ಅಂದು ಈತ್ ರೇಟ್ ಆಯ್ನಿ. 220, 230, 230 ಅತ್ತು 220ಗೆ. ಸೊ ಅಂಚ ಕೊಕ್ಕ ಕಂದೇರು ಇತ್ತೆ ಕೊಕ್ಕ ಕ್ಲೀನ್ ಮಲ್ಪರೆ ಬಂತೇರು. ನಾನು ಆಯ್ತು ಕೋರಿ ಕ್ಲೀನ್ ಮಲ್ಪ. ಎಂಕ್ ಕತ್ತಿ ತಿಕ್ಕೊಂದಿಜ್ಜಿ. ತ್ರಿಷಾ, ಕತ್ತಿ ತೂಲ ಅಲ್ಪ ಕತ್ತಿಂದ ತೂಲ. ನಿಜ. No, it's not there. Not there, not there. ನೋಡ್ತೆ ಮೂಲ್ ತೂಲಯ್ಯ ಎಂಕಲ್ನ ಬಾಬುನುಕು ಏತ್ ಜನ ಸುತ್ತು ಬೈದಿನಿ. ಹಾಂ, ನಿಗುಲು ಕಂಬ್ಳ ತೂವರೆ ಬೈದಿನ ಅತ್ತು ಬಾಲೆನ್ ತೂವರೆ ಬೈದಿನ? ಹಾಂ ಪೈತ್ರ, ಬಾಲೆನ್ ತೂವರೆ ಬೈದಿನಿ. ಆಮೇಲೆ ಏರ್ಲ ಕಂಬ್ಳ ಬೋರೆಜ್ಜಿನಿ. ಬಲ್ಪುದೇ ಶಿಲ್ಪ ಬಲ್ಪು ಬಾಲೆ. ರಡ್ಡ್ ಚಿಕ್ಕಿನಗುಲು, ಒಂಜಿ ಅಮ್ಮ, ಒಂಜಿ ಮಾಮಿ. ನೈಟ್ ಡ್ಯೂಟಿ, ನೈಟ್ ಡ್ಯೂಟಿ ಅಲ್ಲ. ಕೋರಿ ಪೂರ ಕ್ಲೀನ್ ಮಲ್ತದ ಆಂಡ್. ಎಂಕಲೆಗ್ ಇತ್ತೆ ನೈಟ್ ಕಂಬ್ಳ ಪೋರೆ ಉಂಡು. ಎಂಕಲ್ ಅಲ್ಡ ಪಂತುಜ ಕಂಬ್ಳ ಪೋರೆ ಉಂಡು ಪಂದ್. ಸುಳ್ಳು ಪಂತ, ಕಂಬ್ಳ ಪೋರೆ ಇಜ್ಜಿ ನಮಕ್. ಕಂಬ್ಳ ಪೂರ ಎಂಕಲೆ ಕಂಬ್ಳ ಪೋರೆ ಆಪುಜಿ, ಎಂಕುಲು ಪೋಪುಜ ಅಂದ್ ಪಂತ. ಆಲ್ ಅವೇನೆ ನಿಜ ಪಂದ್ ಎನ್ನುದೋಲು. ಇತ್ತೆ ಪಿದಡ್ನಾಗ ಏನ ಪನ್ಪೋಲ್ ದಾದಂದ್ ಗೊತ್ತುಜ್ಜಿ. ತೂಕ, ಅವು ವಿಡಿಯೋ ನೆಕ್ಸ್ಟ್ ಬರ್ಪುಡು. ನೆಕ್ಸ್ಟ್ ಕಂಟಿನ್ಯೂ ಆಪುಂಡು ಅವೆ ವಿಡಿಯೋ.